ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ವಿಡಿಯೋ ದಾದ ಅಂದು ನಿಕಲಿಗೆ ಗೊತ್ತಾತಂಡು ಬಾಲ್ಯದ ತೊಟ್ಟಿಲ್ ಶಾಸ್ತ್ರಲ ಬೊಕ್ಕ ಬಾಲೆಗ್ ಪುದರ್ ದೀಪು ನಂಚಿನ ಕಾರ್ಯಕ್ರಮ ದಾದ ಪಂಡ ಇತ್ತೆ ಬಾಲ್ಯದ ಪುದರ್ ನಿಕಲಿಗೆ ಒಂತೆ ಪುರ್ತುಡ್ ಗೊತ್ತಾಪುಂಡು ಈ ಕಾಲ್ ಮೀ ಅನ್ ಬರಿತೆರತೆ ಐತ ಪಿರವುಡು ಬಾಲ್ಯದ ಪುದರ್ ಉಂಡು ಚೂರ್ ಕಾಪುಲೆ ಬಾಲ್ಯದ ನೇಮ್ ರಿವೀಲ್ ಆಪುಂಡು ಅಂಚೆನೆ ಇತ್ತ ಫ್ಯಾಮಿಲಿ ದಕ್ಕುಲ್ ಮಾತೆಲ್ಲ ಬತ್ತು ಸೇರ್ದೇರು ಸತ್ಯ ಪನ್ಪೆ ಈ ದಿನ ಒಂಜಿ ಥರ ರೂಮುಡ್ ಕುಲ್ದು ಒಂಜಿ ಥರ ಅಪ್ಸೆಟ್ ಆದಿತ್ತೆ ಯಾನು ದಾದನ ಡಲ್ನೆಸ್ ಇತ್ತುಂಡು ಇನಿ ಈ ಫಂಕ್ಷನ್ ದ ಮುಖಾಂತರ ಈತು ಜನ ಬತ್ತು ಸೇರ್ದಿರ ಎಂಕಲ್ನ ಇಲ್ಲಡೊಂದು ಖುಷಿ ಆಂಡು ಅಂಚನೆ ಮೊಕಲ್ನ ಮಾತಾಡಲ್ಲ ಪಾತಿರ್ದು ಮನಸ್ಸು ಫುಲ್ ಖುಷಿ ಆಂಡು ಮೈಂಡ್ ಒಂಜಿ ಥರ ಫ್ರೆಶ್ ಆಂಡ ವೆರಿ ಫ್ರೆಶ್ ಆಯೆಯಾನು ಆನಿರ್ದಿಂಚೆ ಒಂಜಿ ಥರ ದಾದನ ಒಂಜಿ ಸ್ಮೈಲ್ ಉಂಡು ಜನಕಲ್ಡ ಪಾತೆರ್ ಒಂದು ಉಪ್ಪೊಡು ಅಕಲ್ಡ ಮಿಂಗಲ್ ಆವಡು ನಮ್ಮನೆ ಒರಿಯೇ ಕುಲ್ಯಂಡ ಒಂಜಿ ಥರ ದಾದನ ಆಪುಂಡು ಎಂಕಂತೂ ಆಪುಜಿ ಏನು ಪಾತೆರ್ ಒಂದು ಉಪ್ಪೊಡು ಏರಿಡ ಅಂಡಲ್ಲ ಈ ಜನ ಒಂಜಿ ಥರ ಡಲ್ ಆದು ಬಿಟ್ಪೆ ಆನು ಸೊ ಇನಿ ಐ ವಾಸ್ ಲೈಕ್ ಏತು ಫ್ರೆಶ್ ಆಯಪ್ಪ ಅಂದಾಂಡು ಎಂಕ್ ಸೊ ಬಾಲ್ಯದ ಮೊನೆ ಕೆಲ ಒಂಜಿ ಕಡೆ ಬಾಲೆ ಓಲ್ ಕ್ಲಿಯರ್ ಆಗಿ ತೋಜೊಂದುಲೆ ಅಲ್ಪ ಯಾನ್ ಬ್ಲರ್ ಮಂತದೆ ಒಂಚೂರು ಲೈಟಾಗಿ ತೋಜುವೆ ನಿಕಲಿಗೆ ಸದ್ಯಗ್ ಬೊರ್ಚೆ ಅಂದಾಂಡು ನಿಕಲಿಗೆ ಯಾನ್ ಇನ್ ಡೀಟೇಲ್ ಅದು ಅವು ಅಂಚಗೆ ಇಂಚಗೆ ಅಂದು ಮಾತಾಡಿ ಅಂದಾಲ ಎಕ್ಸ್ಪ್ಲೈನ್ ಮಲ್ಪುಜಿ ನಿಕುಲ್ ಅರ್ಥ ಮಲ್ತುನ್ವರು ಅಂದೆನ್ವೆ ಈಜಿ ನಿಕುಲ್ ಖಂಡಿತ ಅರ್ಥ ಮಲ್ತುನ್ವರು ಸೊ ಇತ್ತೆ ಎಂಕಲ್ನ ಇಲ್ಲಡೆ ಮಂತದಿನಿ ಒಂದೇನು ಆಲ್ಮೋಸ್ಟ್ ಮಾತೆಲ್ಲ ಇಲ್ಲಡೆ ಮಲ್ಪುನು ಆ್ಯಕ್ಚುಲಿ 16th ಡೇಗೂ ಒಂದೇನು ಮಲ್ಫೇರೆ ಬಟ್ ಎಂಕುಲ್ 16th ಡೇ ಮಲ್ತುಜ ಕಾರಣಾಂತರಗಳಿಂದ ಒಂಚೂರು ದಿನ ಪೂಂಡು 1 ಮಂತ್ಗೂ ಒಂಜಿ 2 days ಉಪ್ಪುನಾಗ ಎಂಕುಲು ಈ ಫಂಕ್ಷನನ್ನು ಇಲ್ಲಡೆ ಮಲ್ತಿದ್ದೀನಿ ಸ್ವೀಟ್ ಆ್ಯಂಡ್ ಸಿಂಪಲ್ ಆದ ಇದು ಜನ ಬೈದರೆ ಸೊ ಲೆಟ್ ಸ್ಟಾರ್ಟ್ ಕೀಪ್ ವಾಚಿಂಗ್ ದ ವಿಡಿಯೋ. ಕುಂಟು ಬೊಚ್ಚಾವೆ ಇತ್ತೆ ಬೊಚ್ಚಿ ಕೊಡ್ತಾರೆ ಮುಟ್ಟದ ಮೇಲೆ ಕೈ ಕೊಡ ಕೈ I will move this side. Sana Zepoli. Zepoli. Balen juga.
Mama. అవును పాటు కంటే కూలర్ ఉంది ಕೈಗೆ ದೀಪ ತೆಪ್ಪು ಲೈಟ್ ದೀದ್ ಬಿಡ್ಲೆ ಅಬೂರುಲಿಯ ಕೌಶಿ ದೆತ್ತು ಬಿಡು ಕೌಶಾಯ್ ಬೈಕ್ ಮಾಡ್ಬೇಕು ಕಂಟಿನ್ಯೂ ಮಾಡುವ
ಕಾರ್ತಿಕನ ಹತ್ರ ಕೊಡು. ಇಯಾನ್ಶು ಈ ಕಡೆ ಬಾ. ಹಾಂ, ನಾನು ವಿಡಿಯೋಗ್ರಫಿ. ಅದು ಇದಾಗ್ತದೆ ಕಂತು ತಗೊಳ್ಳಿ. ಸಾಕೈತದೆ ತಗಲೆ ಒಂದು ಏರ್ನಲ್ಲ ದೇಯಿಸಿ ಆಡ್ಕರ್ ಅಂಚೆನಿದೆ ಆಂಟಿ ಅಂತ ನೋಡು 20 ಜನ ಕಣದ ನೋಡು ಮಮ್ಮಿ ಆ ಜೋಡು ಆಂಟಿ ದೇದು नीचे नीचे ಬಲ ಮುಂದೆ ಕುತ್ಕೊಳ ಯಾಕ್ಲಾ ಅಲ್ಲ ನಮ್ಮ ದೊಡ್ಡಮ್ಮನ ತೆಗಿಯೋಣ ಝೂಮ್ ಮಾಡ್ತಿದ್ದೆ ಈಗಲೂ ಸ್ಕೂಲ್ ಟೀಚರ್ ತರ ನಮಗೆ ಬೈತಾ ಇದ್ದಾರೆ ಅಲ್ಲಯ್ಯ नदी का किनारा चंचल हवा और बैक साइड and here ಯಾಕಪ್ಪ ಕಾರ್ತಿ ಅಖಿಲಿಗೆ ಜಾಗ ಯಾವುದು ಒಂಜಿ ದಿವಾನದ ಸೆಟ್ ಪಾಡಪ್ಪ ಅವೇನು ಪಾಡು ಈ ನಿನ್ನ ಒಂದು ಪಾಡುಡಿಯ ಹಿಂದಿನ ತೆಲುಪು ನಾವು ಪೂರ ಪಂದೊಂದುಂಡು ಇಡೀ ಇಲ್ಲು ಪಂದೊಂದುಂಡು ಅಲೆ ಬಿ ತೆಲುಪು ನಾವು ಇಡೀ ಇಲ್ಲು ಪಂದೊಂದುಂಡು how are you cameraman I mean camera woman ಮೇನೊಂಜಿ ಝೂಮ್ ಹಿಡ್ದೆಪ್ಪುಗ ಇನ್ನು ಮೋನೆ ದೆಪ್ಪುನಿ ಫೋಟೋ ಕೂಡ ಹಾಂ ನಾವು ಕೂಡ ವಿಡಿಯೋ ಮಾಡ್ತೀವಿ ಡೂಡಿಗೆ ಅವ ಆರು ಪಂಡೇರಾ
ಬಲೆ ಅಟ್ಟಿಗೆ ಬನ್ನಿ ಬಲೆ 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 ಅಟ್ಟಿಗೆ ಮೆಮೊರಿ ಅಂತ ಉಪ್ಪುನೆ ತಾರೆ ಬಲ್ದು शेके आपण मस्त मूल बेच्च बेच्च ಅವನುಂಡು ಆಂಟಿನ ಅಡ್ವೈಸ್ ಇಲ್ಲ ಪಲ್ಲೆ ವಿಡಿಯೋ ಬನ್ನಿ ಎಲ್ಲ ತೆಪ್ಪುದ ದೇವರೇ ಮೂಲ ಮೂಲೆ ಹೆಲ್ಪರೆ ಅವು ಆಯ್ಕೆ ಸೀರೆ ಎಂದು ಒಂದು ಜರಿ ಜರಿ ಕಲ್ಪ ಇಲ್ಲ ವಸಂತ ಎತ್ತದ ತನೀಶನೇ ಉಂತುಲೆ ಫೋಟೋ ತೆಪ್ಪೋಡ ಕರ್ತಿ ಎಲ್ಲ ಹರಕೆ ಹೊತ್ತಿದ್ರು ಅನ್ಸುತ್ತೆ
ಅಂದ್ರೆ ನಮ್ಮ ಕಲರ್ ಆಯ್ತು ಕಲರ್ ಹೈಲೈಟ್ ಹೈಲೈಟ್ ಪೇಡ್ ಅಸಿಸ್ಟೆಂಟ್ ಎಲ್ಲ ವಿಡಿಯೋಗ್ರಾಫರ್ ಇಲ್ಲಿ ಬಿಡ ಹಾಕ್ಬೇಡ ಹಾ ಕೊಟ್ಟಾಯ್ತು ಚಂದ ಇಲ್ಲ ಉಂಟುದಿಲ್ಲ ಓಕೆ ತೂಯರತೆ ಇಂಶಾ ಬಾಲೆದ ತೊಟ್ಟಿಲ್ ಶಾಸ್ತ್ರಲ ನೇಮಿಂಗ್ ಸೆರೆಮನಿಲ ಆಂಡ್ ಖುಷಿ ಆಂಡ್ ಮಸ್ತ್ ಖುಷಿ ಕೊರ್ನಂಚಿನ ದಿನ ಮೆಮೊರೇಬಲ್ ಡೇ ಒಂದು ಲೈಫ್ ಏಪಲ ಮರಪರೆಗಿಜ್ಜಿ ಅಂಚನೆ ಸಾರಿ ನಿಕಲಿಗೆ ಮಾತಿರೆಗ್ಲ ಬಾಲೆದ ಮೋನೆ ಸರಿ ತುಚ್ಪಾಯ್ಜಿ ಅಂತ ಬೇಜಾರ್ ಮಲ್ತುನೊಚ್ಚಿ ಸೊ ಇನ್ನಿತ ವಿಡಿಯೋ ಐತೆ ಒರಿಯೋರಿ ಇಂಶ ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತೆಲ್ಲ ಬತ್ತದು ವಿಶ್ ಮಲ್ತದು ಬಾಲೆಂತುದು ಖುಷಿಟ್ಟು ವನಸ್ ಮಲ್ತದು ಪೋಯರು ಸೊ ದಟ್ಸ್ ಆಲ್ ಆಯ್ನಾತು ಬೇಗ ತಿಕ್ಕುವೆ ಬೊಕ್ಕೊಂಜಿ ಪುಸತಾಯ್ನ ವಿಡಿಯೋ ಲಾಟ್ಸ್ ಆಫ್ ಲವ್ ಬಾಯ್.